ತುಲೆ ಗುಳ್ಳ ಗುಳ್ಳ ಆಗಿದೆ ಗುಳ್ಳ ನಮ್ದು ಇಲ್ಲಿ ಒಂದುಂಟು ಫಸ್ಟ್ ಲಾಯ್ಕಿತ್ತು ತೋರ್ಸೋರಾಗಿ ಸಾಧಾರಣ ಉಂಟು ಶೋಕುಂಡು ಗುಳ್ಳ ತೂಮಲ್ತೆ ಅರೆಪ್ಪು ಕಡೆರಿಗೆ ಮಸಾಲ ಪೂರ ರೆಡಿ ಮಂತಿದ್ದಿತ್ತು ತಮೇನ್ ಪಾಡುವೆ ಎಲ್ಲ ಆಯ್ಕಡು ಕುಜ್ಜುಂಡಿತ್ತೆ ಹಾಯ್ ಮತ್ತಿರಿಕ್ಲ ಹಾಯ್ ಪಂದು ಇಂಥ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತಂದಿರಲ್ಲ ಅಂಚ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚಿ ಲೈಕ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ತದ್ದು ಸಪೋರ್ಟ್ಲ ಮಲ್ಪಲೆ ಯಾನಿನಿ ನಮ್ಮ ತುಳುನಾಡು ಒಂಜಿ ಓಲ್ಡ್ ರೆಸಿಪಿ ಇತ್ತೆಲ್ಲ ಮಲ್ತೊಂದು ಬರೊಂದಿತ್ತಿನ ಅಂಚಿತ್ತಿನ ರೆಸಿಪಿ ಬಸಳೆ ಬೊಕ್ಕ ಗುಳ್ಳ ಐತ ರೆಸಿಪಿ ನಿಕ್ಕುನೊಟ್ಟಿಗೆ ಶೇರ್ ಮಲ್ಪೆ ಬಾರಿ ಶೋಕ್ ಆಪುಂಡು ಒಂಜಿ ಬಟ್ಟಲು ಉಂಡ್ರೆಗ್ಲ ಲಾಯ್ಕ್ ಆಪುಂಡು ಬಸಳೆ ಬೊಕ್ಕ ಗುಳ್ಳ ಮಿಕ್ಸ್ ಮಲ್ತಿನ ಚಾ ಐತೆ ಬಸಳೆ ಬೊಕ್ಕ ಗುಳ್ಳನ ಬಸಳೆ ಕುತ್ತುದು ಗುಳ್ಳ ಕೊಯ್ದು ತೋಜಾವೆನ್ ಶೋಕ್ ಆತುಂಡು ಎನ್ನ ಗುಳ್ಳದ ತೈಲ ಐತೆ ತೆಂಚ ಉಂಟು ಪಂದು ತೂಕ ಪೊಯ್ ತುಲೆ ಗುಳ್ಳ ಗುಳ್ಳ ಆಗಿದೆ ಗುಳ್ಳ ನಮ್ದು ಇಲ್ಲಿ ಒಂದುಂಟು ಇಲ್ಲಿ ಒಂದುಂಟು ಇನಿ ಒಂದು ಗುಳ್ಳನ ಕೊಯ್ಕ ಶೋಕ್ ಆತುಂಡು ಮುಳ್ಳುಂಡು ಮುಳ್ಳು ಚನ್ ಪೀಂಟದ ದೆಪ್ಪು ಕತ್ತಿರಡು ಉಂಡದಿ ಎರಡು ಮೂಜಿ ಗುಳ್ಳ ಉಂಡು ಬರಿ ಗಟ್ಟಿ ಉಂಡು ಅಲ್ಲೇ ಗುಳ್ಳ ಗುಳ್ಳ ಗುಳ್ಳೋಡು ಮುಳ್ಳಿಪ್ಪುಂಡು ಬದನೆಡು ಮುಳ್ಳಿಪ್ಪು ಜೊತೆ ಎಂಚ ಒಂಜಿ ಕೊಯ್ಯತೆ ಒಂಜಿ ಮೂಲು ಉಂಡವೆ ಹಿರೇನು ಎಣ್ಣೆ ಹಾಕ್ತಿನೈತ ಅಂಚ ಅದು ಹಿರೇನು ಅಡ್ಡ ಬರೋಂದುಂಡು ಒಂದು ಮಣ್ಣುಡು ಮಣ್ಣುಡು ನಿನ್ನ ಕುಯ್ಪೇನು ಒಂಜಿ ಪದ ಒಂದು ಮಣ್ಣು ತಾಗ್ದೀನಿ ಕ್ಲೀನ್ ಉಂಡು ಅದಲ್ಲಿ ಒಟ್ಟೆತ್ತು ಅವೇ ಕುಡೊಂಜಿ ಬದನೆ ಎತ್ತು ಗುಳ್ಳ ಗುಳ್ಳ ಸಾರಿ ಬದನೆ ಬಂಡೇನು ಗುಳ್ಳ ರಡ್ಡಿ ಅವು ಇಂಕೀನಿಕ್ ನೆಕ್ಸ್ಟ್ ಉಂಡು ನೆಕ್ಸ್ಟ್ ಬ್ಲಾಗ್ ತೋಜಾವೇನ ಇನಿ ಈತೆ ಯಾವು ಬೊಕ್ಕ ಆಯ್ತು ಸ್ಪೆಷಲ್ ರೆಸಿಪಿ ಮಲ್ಪನಾಗ ಕುಡೋರ ತೋಜಾಕ ಇತ್ತೆ ಗಿಡ ತೋಜಾವ ಆಯ್ತಾ ಗುಳ್ಳ ತೈ ಮಲ್ಲ ಆತನು ಸುಮಾರು ದಿನ ಉಂಡು ಬಸಳೆ ಕೊಯ್ಯಂದ್ರೆ ಬಸಳೆ ಒಂತೆ ಗಟ್ಟಿ ಆತನು ಕಡಕ್ ಆತನು ಜಯ ಗೊತ್ತು ಜಯ ಗೀಟಿ ಹೆಚ್ಚಾಣ ಅಂದು ಪಾಡ್ನೆ ನಮ್ಮ ಅದೇ ಕುಡಿ ಕುಡಿ ಬಸಳೆ ಕುತ್ಕೊಂಡು ನಾಲ್ಕು ಕುಡಿ ಈ ಸರ್ತಿ ಫಸ್ಟ್ ಲಾಯ್ಕಿತ್ತು ತೋರ್ಸೋರಾಗಿ ಇತ್ತು ಜಯಕಂದ್ರೆ ಸಾಧಾರಣ ಉಂಟು ಪೂರೆಲ್ಲ ಚಿಕ್ಕವರೆಲ್ಲ ಕಂಚ ಉಂಟು ನೀವು ಸ್ವಲ್ಪ ಎದುರು ಬನ್ನಿ ಕಾಣ್ತೇನೆ ನಾನು ಅದೆಂಬು ಬಸ್ಸಲ್ಲೇ ಒಂಜಿ ನಾಲ್ಕು ಕುಡಿ ಕುತ್ತೆ ಇಯ್ಯವು ಬೊಕ ಬದನೆ ಪಾಡ್ನಾಗ ಮಸ್ತ್ ಆಪುಂಡು ಬೊಕ ನಿಕ್ಲೆಗ್ ಲತ್ತಂಡೆದ ಅಪ್ಡೇಟ್ ಕೊರ್ಕ ಲತ್ತಂಡೆ ಅನ್ ಪನೊಂದಿತ್ತತಿ ವರಾನಿ ಮಸ್ತ್ ಆಪುಂಡು ಅಂದ ಬೊಕ ಬೀಗ ಹಗಪುಂಡು ಪಂದ್ ಬೀಗ ಕಾಲಿಯ ಒಂದು ಬೈತುಂಡು ಇತ್ತೆ ತೋಜಾವೆ ಲತ್ತಂಡೆಲ ನೆಕ್ಸ್ಟ್ ಕುಡೊಂತೆ ಗಿಡ ಪಾಡ್ದ ಅವು ಆಪುಂಡು ಇಂದು ಮುಗ್ಗಿಯೊಂದು ಬನ್ನಾಗ ಒಂದು ಲತ್ತಂಡೆ ಗಿಡ ಮುಗ್ಗಿಯೊಂದು ಬತ್ತುಂಡು ಮರಣಿ ಪೂರ ರಾಶಿ ಲತ್ತಂಡೆ ತೋಜೊಂದಿತ್ತುಂಡು ತಿಜ್ಜಿ ತಿಂಚಿದೆಟ್ಟು ಒಂಜಿ ನಾಲುಂಡು ನೆಟ್ಟಲ ಅಗತೊಂದು ಬೈತುಂಡು ನಾಲು ಉಂಡು ಬೊಕ ಅವು ಒಂಜಿ ತುಲಿ ಬಸ್ಸಲೆ ಬೊಕ ಗುಳ್ಳ ಕೊಯ್ದಾಂಡ್ ಐತೆ ಮೂರ್ಗನಮ
ಬಸಳೆ ಮೂರೊಮ್ಮೆ ಇರತ್ರ ಗೆತ್ತದು ಇತ್ತೆ ನಮ್ಮ ಬಸಳೆ ಮುರ್ಗ ಸಪ್ಪುರಾತು ನಿತ್ತೆ ನಂತೆ ಬಸಳೆ ಎನ್ನ ಮಾಮಿ ಅವು ತೆಮ್ಮಲಪ್ಪು ನಾವೇ ಅಲ್ಲೇ ಬಸಳೆ ದಂಟು ಮೂರ್ತಿ ರೆಡಿ ಆಂಡ್ ನೀನು ಲಾಯ್ಕಡು ಲುಂಬುದು ಫಸ್ಟ್ ನೀನು ಬೇಯರ ದಿಕ್ಕ ಅದೇ ಪಂಡ ದಂಟು ಬೇಯರಂತೆ ಪೊರ್ತಾಗುಣ್ಣತೆ ಅದಕ್ಕೋಸ್ಕರ ಲುಂಬು ದಾಂಡತೆ ಇತ್ತೆ ನೀರು ಮೈಪುಟ್ಟು ಬೇಯರ್ ದೀಪೇನು ಮತ್ತು ನೀರು ಜಾಸ್ತಿ ಪಡೆ ದಿಕ್ಕೆಳು ಬೀಪಿನತೆ ಟೈಮ್ ತಗೊಂಡು ಬೊಕ್ಕ ಬದನೆ ಪಾಡ್ನಾಗ ತೂವೊಡು ನೀರು ಬೋಡ ಬೊಡ್ಚಕಂದು ಸೊ ಒಂಜಿ ತೋಪು ಕಿಂಜ ತೋಪುಡು ಒಂಜಿ ತೋಪು ನೀರು ಪಾಡ್ದಿತ್ತೆ ದಿಕ್ಕೆಲು ತೂಮಂತ ಬೇಯರ್ ದೀಪೆ ತೂಮಲ್ತೆ ಬಸಳೆ ಕುಕ್ಕರ್ಡ್ ಬೀಪಂಡ ಪಕ್ಕ ಬೀಪುಂಡು ದಿಕ್ಕೆಲ್ಡು ಅಂತೆ ಪೊರ್ತು ತಾಕೊಂಡು ಅದು ಸರೀಟ್ ದಂಟು ಬೇಯಡ್ವರ ಬಾಯಿ ಮುಚ್ಚೆ ಬೇಯ್ತಾಕಿನ ನಿಕ್ಲಿಗೆ ತೂಚವೆ ಬಸಳೆ ಸಿಕ್ಕೆ ಬೈತೀನಿ ಸರಿ ಉಪ್ಪು ಪಾಡೊಂದುಲ್ಲೇನ ದಾಯ್ಕ್ ಪಂಡ ಇತ್ತೆ ಸಿಕ್ಕೆ ಬನ್ನಗನೆ ಉಪ್ಪು ಪಾಡೋಡು ఒక ದಂಟಿಂಚಿನ ಚಪ್ಪೆ ಹಾಕೊಂಡು ಕಾಯ್ಕೋಸ್ಕರ ಸರಿ ಬೆಯ್ಯಡು ಇತ್ತೆ ಗುಳ್ಳ ಮುರುಗನಮ ಶೋಕುಂಡು ಗುಳ್ಳ ತೋಪುಡು ನೀರು ಕಂದೆ ಆ ನೀರಿಗೆ ಪಾಡ್ದಿಟ್ಟೆ ಗುಳ್ಳದ ಕಣ್ಣೀರು ಬಿಟ್ರೇಗ ಪೂರ ಗುಳ್ಳನ್ನ ಮುರಿದಾಕಿನ ಒಕ್ಕ ತೋಚವೆ ಬಸಳೆ ತೊಪ್ಪುಲ ಲುಂಬುದು ರೆಡಿ ಮಲ್ತಿಯೆ ಅನ್ನತ್ತೆ ಮೂರುವೆ ಟೊಮೆಟೊ ನೀರುಳ್ಳಿಲ ಮುರ್ದಿಯೆ ಇಂಚಿಡು ಬಸಳೆದ ತುಪ್ಪುಲ ಮುರ್ದಿತ್ತೆ ತಾರಾಯಿ ಪಿರೆಯೆ ಬಸಳೆಗೆ ಏಪಲ ಒಂಚೂರು ತಾರಾಯಿ ಜಾಸ್ತಿ ಬೋಡು ಇನಿ ಬದನೆ ಪಾಡ್ಬೇತೆ ಅಂಚದೊಂದು ಹದೋಟು ತಾರಾಯಿ ಪಾಡೊಂದುಲ್ಲೆ ಕೈಪು ದಪ್ಪ ಹಾಪುಂಡು ಬಂದು ಬದನೆತ್ತು ಗುಳ್ಳ ಹಿಂಗೆ ಬರ್ಪಿನ ಬದನೆನೆ ಅದೆಲ್ಲ ಅವು ಗುಳ್ಳವು ಕೊತ್ತಂಬರಿ ಜೀರಿಗೆ ಚೂರು ಮೆತ್ತೆ ಪಜ್ಜಿ ಸಾಸೆಮಿ ಬೆಳ್ಳುಳ್ಳಿ ಮುಂಚಿ ಸಾಸಿಮಿ ಬುಡ್ದು ಬೊಕ್ಕ ಪೂರ ಪೊದ್ದಿನ ಮಸಾಲನೆ ಬೊಕ್ಕ ಒಂಚೂರು ಮಂಜುಲ್ ಈತ ಮಸಾಲನು ಈತೆ ಕಲ್ಲುಗೆ ಪಾಡ್ಗ ಕಡೆರೆಗೆ ಇತ್ತು ಬಸಳೆದ ದಂಟು ಬೇಯ್ತೊಂಬತ್ತುಂಡು ಒಂತೆ ನೀರ್ಲ ಉಂಡು ಯಾನಿತ್ತನಿಕ್ ಬದನೆ ಪಾಡ್ಲೆ ಬದನೆತ್ತು ಗುಳ್ಳ ಎನ್ನ ಬಾಯ್ಡು ಪಕ್ಕ ಪಕ್ಕ ಬರ್ಪಿನಿ ಬದನೆನೆ ಟೊಮೆಟೊ ಬೊಕ್ಕ ನೀರುಳ್ಳಿಲ ಪಾಡ್ವೆ ಉಪ್ಪು ಪಾಡ್ದೆ ಬೊಕ್ಕ ಅರೆಪ್ ಪಾಡು ಚೆಕ್ ಮಾಡ್ದೆ ಒಂತೆ ನೀರು ಪಾಡ್ದೆ ನೀರು ಕಮ್ಮಿ ಉಂಟು ಒಂಚೂರು ಪುಳಿ ಬದನೆ ಪಾಡ್ದೆ ಬೊಕ್ಕ ಬಸಳೆಗ್ಲ ಪುಳಿ ಬೋಡು ಹಾಕೊಂಡು ಪಾಡ್ದು ಬಾಯಿ ಮುಚ್ಚಿಕ ಬೇಯ್ದು
ಇದು ಒಂದೇ ಪಾಡೊಂದನ್ನಾಗ ತೊಪ್ಪುಲ ಪಾಡ್ಗ ಒಟ್ಟು ಬೇಯಡು ಪೂರ ಅಂಡತೆ ಇತ್ತೆ ಅರೆಪು ಕಡೆರಿಗೆ ಮಸಾಲ ಪೂರ ರೆಡಿ ಮಂತಿದ್ದಿತ್ತು ಅವೇನು ಪಾಡ್ವೆ ಒಂದೇ ನೀರು ಪಾಡ್ವೆ ಈಗ ಸಣ್ಣ ಪುಣೆನ ಕಲ್ಲುಡು ಜಾಸ್ತಿ ಕೊಡ್ತಾಗುಚಿ ಪಕ್ಕ ಕಡೆ ಉಂಡ ಕಲ್ಲುಡು ಕಡೆ ಹೋದ್ಲೆ ಕೈಪು ಅರಿಪುಲ ಬಾರಿ ಕಮ್ಮಿನೇ ಅರ್ಪುಂಡು ಬೊಕ ಕೈಪು ಮಸ್ತ್ ರುಚಿ ಆಪುಂಡು ಅಂಚ ಅಪುರ್ಪ ಒಪ್ಪುರ್ಪ ಗ್ಯಾನ್ಲ ಕಲ್ಲುಡು ಕಡೆ ಉಂಡು ಡೈಲಿ ಕಡೆ ಉಜ್ಜಿದಲ್ಲ ಅಂಡ ಟೈಮ್ ಇತ್ತಂಡೆ ಹೆಚ್ಚದು ಎನ್ನ ಕಲ್ಲುಡೆ ಕಡೆದು ಕೈಪ್ ಮಲ್ಪೆ ಇತ್ತೆ ಬೊಕ ಕಲ್ಲುಡು ಬೇಗ ಸಣ್ಣ ಆಪುಂಡು ಪಂಡೆತ ಅಂಚದು ಎಲ್ಲ ಜಾಸ್ತಿ ಅರೆಪುಲ ಇಪ್ಪುಜತೆ ಬೇಗ ಸಣ್ಣ ಲಾಪುಂಡು ಬೊಕ ಆತ್ ಬಂಗ ಆಪುಜಿ ಮಸ್ತ್ ಅರೆಪು ಇತ್ತಂದಂತೆ ಕಷ್ಟ ಆಪುಂಡು ಇಂಚ ಪೂರ ಕೈಪ್ ಮಲ್ಪನಾಗ ಕಲ್ಲುಡು ಕಡೆದು ಮಲ್ಪನ ಮಸ್ತ್ ರುಚಿ ಆಪುಂಡು ನಿಖಿಲ್ ಟ್ರೈ ಮಲ್ತುಲೆ ಇಂಕೊಂಚಿ 20 ನಿಮಿಷ ತಗೊಂಡು ಕೈಪು ಕಡೆರೆಗ್ ಬಣ್ಣ ಸಣ್ಣ ಕಡೆವೆ ಯಾನು ಕೈಪು ಗಡ್ಡು ಮಲ್ಪಾಡ್ನಂದು ಲಾಯ್ಕ್ ಅರೆಪು ಸಣ್ಣ ನಮುಟ ಕಡೆವೆ ತೇತುಲೆ ಅರೆಪುಲ ಸಣ್ಣ ಆತುಂಡು ಇತ್ತೆ ಅರೆಪು ಸಣ್ಣ ಆತಿನ ನಮ್ಮ ಗಿಪ್ಪುಗ 20 ನಿಮಿಷ ಬೋಡ ಆಪುಂಡು ಕಲ್ಲು ದೆಕ್ಕುದು ಪೂರ ಕೆಲಸ ಆನಾಗ 20 ನಿಮಿಷಕ್ಕೆ ಲಾಯ್ಕ್ ಸಣ್ಣ ಆಪುಂಡು ಬಟ್ಟಲಿಗೆ ಗಿಪ್ಪುವೆನು ಶೋಪ್ ಮಂತ್ ಕಲ್ ದಿಕ್ಕುಗ ಫಸ್ಟ್ ಒಂತೆ ನೀರು ಪಾಡ್ದೆ ಕಲ್ ದಿಕ್ಕೊಂದುಲ್ಲ ಅದಕ್ಕೊಂಡ ನೀರು ಜಾಸ್ತಿ ಬೊಚ್ಚಿ ಬಂದು ಅರೆಪದ ನೀರು ಅದಕ್ಕೋಸ್ಕರ ಬೊಕ ಶೋಪ್ ಮಂತ್ ಕುಡೋರ ದಿಕ್ಕುವೆನು ಕಲ್ಲು ನನ್ನೊಂದು ಸರ್ತಿ ದಿಕ್ಕುವೆನು ಶೋಕುಡು ಬೇಯ್ದುಂಡು ಅರೆಪು ಪಾಡ್ವೆ ಒಂದು ನೀರ್ಲ ಪಾಡ್ವೆ ಮಿಕ್ಸ್ ಮಲ್ಪುವ ಒಂತೆ ದಪ್ಪ ತೋಜುಂಡು ಒಂತೆ ನೀರು ಪಾಡ್ವೆ ನಿಕ್ ದಪ್ಪನುಂಡು ಬೊಕ ನನ್ನ ಗುಳ್ಳ ಪಾಡ್ದಿನತೆ ಬೊಕ್ಕಲ ದಪ್ಪ ಆಪುಂಡು ಮಾತ್ರ ರುಚಿ ಆಪುಂಡು ಕೈಪು ಇತ್ತೆ ಉಪ್ಪು ಚೆಕ್ ಮಲ್ಪುಂಡ್ಗ ಉಪ್ಪು ಬೋಡಾಂಡ ಒಂಚೂರು ಪಾಡೊನೋಡು ಆಪುಂಡು ಎಂಕ್ ಉಪ್ಪು ಇಯವ್ ತೋಜುಂಡು ಅಂಚದನ್ನು ಉಪ್ಪು ಕುಡೋರ ಪಾಡೊಂದಿಜ್ಜಿ ಸರಿ ಕೈಪು ಕುದ್ಯಾಡು ಬಾಯಿ ಮುಚ್ಚ ಕುದ್ದೆರೆಗ್ ಕೈಪು ಹದೋಟು ಕುದ್ಯೊಂದುಂಡಾತೆ ಇತ್ತೆ ಕೈತಲ್ ತೋಜವೆ
ಸರಿ ಗುಳು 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 ಹೊರ ಕೊದ್ದಾಡು ಆಯ್ತು ಬೊಕ್ಕ ಜಾವದಿಗ ಎಲ್ಲ ಆಯ್ಕುಡು ಕೊಜ್ಜಿ ಉಂಡಿತ್ತೆ ಗುಳು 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 ಕೊಜ್ಜಿಯೊಂದುಂಡು ಕೈಪುನ ಮಲ ಇತ್ತೆ ಜಾವದಿಕ ಕೆಲವರು ಪನ್ಪೆರಿನಿ ಬಸಳೆ ಕೈಪ್ತು ದೆಂಗಲೆ ಮಸ್ತ್ ಆಸೆ ಆಂಡ್ ಬಂದಾದ ಅನ್ಪುನು ಪರವರು ಉಡಿತಿನಕ್ಲ ಗೆಜ್ಜುಂಡಲ್ಲ ಆಸೆ ಆಪುಂಡು ಅಪುರೂಪಗ್ ತಿಕ್ಕುಂಡು ಈತು ಲಾಯ್ಕ್ ರುಚಿತ ಬಸಳೆ ತಿಕ್ಕುಜಿ ಅಂಚದ ಆಸೆ ಆಪುಂಡು ಮಸ್ತ್ ಜನ ಕಮೆಂಟ್ ಪನ್ಪೆರ್ నేను ಜಾವ ತಿತ್ತಿಪೆನ್ ರೆಡಿ ಆತನ ಕೈಪು ಐತೆ ನಮ್ಮ ಬಾಯಿ ಮುಚ್ಚಿಕ ನಿಕ್ಕೊಂಜಿ ತುಲೆ ಬಸಳೆದ ಕೈಪು ರೆಡಿ ಆತಂಡು ಒಂದು ವಿಡಿಯೋ ನಿಕ್ಲಕ್ಕೆ ಇಷ್ಟ ಆದಿಪ್ಪುಂದೆನು ಇಷ್ಟ ಅಂಡ ಲೈಕ್ ಮಲ್ಪರೆ ಮದೆ ಪೊಡ್ಚಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುರ್ಲಾರಂದಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಆಯ್ನತ್ ವಿಡಿಯೋನ ಶೇರ್ಲ ಮಲ್ಪಲೆ ಪಂದೆ ಇಂತ ವಿಡಿಯೋ ನೀಟಗೆ ಎಂಡ್ ಮಲ್ಪೆ ಓಕೆ ಬಾಯ್.